ನಿಮ್ಮ ಮಗನನ್ನ ನೀವು ಎಲ್ಲಿ ಕರ್ಕೊಂಡು ಹೋದದ್ದು ಅಂತ ಹೇಳಿದ್ದು? ಸ್ಕೂಲಿಗೆ ಮೇಡಮ್. ಸ್ಕೂಲಿಗೆ ಬಿಟ್ಟು ಬರ್ಲಿಕ್ಕಾ? ಹೌದು ಮೇಡಮ್. ಅಂತ ಸ್ಕೂಲಲ್ಲಿರುವಂತಹ ಪ್ರತಿಯೊಬ್ಬರು ಇಲ್ಲೂ ಇದ್ದಾರೆ. ಇಲ್ಲಿ ನಿಮ್ಮ ಜವಾಬ್ದಾರಿಯಲ್ಲಿರುವುದು ಮಕ್ಕಳಿಗೆ ಎಜುಕೇಶನ್ಗೋಸ್ಕರ ಇಲ್ಲಿ ಬಂದಿದ್ದಾರೆ. ನಿಮ್ಮ ಮಗನಿಗೆ ಎಜುಕೇಶನ್ಗಲ್ವಾ ಅಲ್ಲಿ ಬಿಟ್ಟು ಬಂದದ್ದು? ಹೌದು ಮೇಡಮ್. ನಿಮ್ಮ ಮಗನನ್ನು ಇಲ್ಲಿ ಹಾಕ್ಬೋದಿತ್ತಲ್ವಾ? ಸಾರಿ ಮೇಡಮ್. ಅದು ಯಾಕೆ ಹಾಕೋದಿಲ್ಲ? ಪೊಂಜು ಮಲ್ಲನೆತ್ತ ಪೊಂಜು ಈ ಪೊಂಜು ಪಾತೆರಂದೆ ಬುಡ್ನ ದಾಲ ಮಲ್ತರು ಅಲ್ಲ ಕಂಡನೆ ಉಂಟು ಬೈಕ್ ಹಿಡ್ಕೊಳ್ಳೊಂದು ಬೋಪನಿ ಬೇತೆ ಮೂಲ ಬನ್ನಗಲ್ಲ ಬೇತೀನಿ ವಂಚ ನಿಂಚ ಹೆಂಗೆ ನಾವು ನರಕ್ಕದ. ಎಕ್ಸ್ಕ್ಯೂಸ್ ಮಿ ಮೇಡಮ್. ಎಕ್ಸ್ಕ್ಯೂಸ್ ಮಿಂಚಬಲೆ ಮೇಡಮ್, ಅಲ್ಲಿ ಹೊರಗಡೆ ಲಾವಣ್ಯ ಮತ್ತು ಅವರ ತಂದೆಯವರು ಬಂದಿದ್ದಾರೆ. ಅವರೊಂದು ನೀವು ಬರ್ಲಿಕ್ಕೆ ಹೇಳಿದ್ರಂತೆ ಅಡ್ಮಿಷನಿಗೋಸ್ಕರ. ಈರು ಪಿದೆ ಇದ್ದು ಬುಡೋಡ್ಚಿಂದ ಬಂತೆ ಗೊತ್ತುಂಡ ತೇರಿಗೆ ಇರಗ ದಾಯ ಅರ್ಥ ಅಬ್ಜಿ ನಾನು ಏನು ಸರ್ತಿ ಬಂತೆ ಅಲ್ಪ ಗೇಟ್ ತಲ್ಪ ತೂವೊಂದು ಪುಲಿ ಇರಗ ಬೇತೆ ಇಂಚಿನ ಅಂಚಿನ ಮತ್ತೆ ಆತುರ್ನ ಬೇಲೆ ಉಂಡು. ಮೇಡಮ್, ನನಗೆ ತುಳು ಸ್ವಲ್ಪ ಅರ್ಥ ಆಗುದಿಲ್ಲ, ಕನ್ನಡದಲ್ಲಿ ಹೇಳಿದ್ರೆ ಸ್ವಲ್ಪ ಒಳ್ಳೇದಿತ್ತು. ಓ ಇರಗಿದ್ದ ತುಳು ಅರ್ಥ ಅಪ್ಪುಜ? ಇಲ್ಲ ಮೇಡಮ್. ಇರು ಮುಲ್ತ ರಡ್ಡು ಮುಲ್ತ ಪೊಣ್ಣನ ಮದ್ಮ್ಯಾದ ರಡ್ಡು ಜೋಕುಲ್ ಮಲ್ಪೇರಿ ಪುಡ್ಸೊತ್ತಿತ್ತು ನತೆ ಅಲ್ಲ ತುಳು ತುಳು ಕಲ್ಪೇರಿ ಪುಡ್ಸೊತ್ತಿಜ್ಜಿ ಅದೇ ತುಳು ಕಲಿಯಕ್ಕೆ ಸ್ವಲ್ಪ ಪುರ್ಸೊತ್ತಿಲ್ಲ ಮೇಡಮ್, ಸ್ವಲ್ಪ ಟೈಮ್ ಕೊಡಿ, ನಾನು ಕಲಿತಾ ಇದ್ದೇನೆ ಈಗ. ಈ ಟೈಮ್ ನನಗೆ ಏಜ್ ಆಪನ್ ಗೊತ್ತುಂಡ? ಅದು ಗೊತ್ತುಂಟು ಮೇಡಮ್, ಏನ್ ಮಾಡೋದು, ಕೆಲವೊಮ್ಮೆ ಮನೆಯಲ್ಲಿ ಪುರ್ಸೊತ್ತಿರುವುದಿಲ್ಲ. ಮನಿಪದ ಈರು ತುಳು ಟೇಪ್ ಆತಿರೋಡು ದಯಗನ್ನಿಕೆಂಡ ತುಳುಕ್ ಮೇಲ್ ಮುಲ್ಪ ಓಕೆ ಮೇಡಮ್. ಓಕೆ ಓಕೆ. ಇನ್ನೆಂಚಿನ ಇನಿ ಕಾಂಡೆ ಓಯ್ನೆ ಕೆಬಿ ಕೂಡ ಅದನ್ನ ಒಂಚೂರು ಲೂಸ್ ಆಯ್ತು. ಮೇಡಮ್ ಬರಲಿಯಾ? ಗುಡ್ ಮಾರ್ನಿಂಗ್. ಬಲ್ಲೆ ಗುಡ್ ಮಾರ್ನಿಂಗ್. ಬಲ್ಲೆ ಗೊತ್ತಾಂಡಿ ಈರು ಪ್ಯಾಂಟ್ ಇರ್ತೆ ಕೈ ಬಿಡ್ಲೆ ಅವು ಬರ್ಚಿ ಪತ್ತೊನ್ಲೆ ಅವು ಜಾರು ಒಂದುಂಡು ಆತ ಬೆಲ್ಟ್ ಬುಡ್ಡಿದಿ ಓಲ್ ದೀಪಲ್ ಮಾಡೋದು ಗೊತ್ತಿಲ್ಲ. ಓ ಬೆಲ್ಟ್ ದೀಪು ನೀರ್ನ ಬುಡಿದ್ಯಾ? ಮಿಸ್ಸಿಂಗ್ ಉಂಟು. ಗೊತ್ತಾಂಡ್ ಎಂಕ್ಲ ಇಲ್ಲ ಲಾಯ್ ಲೆಕ್ಕನೆ ಮಲ್ಲೇಜಿ ಕುಲ್ಲೆ ಸಿರಾಮ್ ಐಕೆ ಎಂಕಿನಾಂಡ ಪುರಿಪಲ್ ಬಾಡ್ದು ಕಟ್ಟುಡಿ ಪೊಕ್ಕಡೆ ಕೊಟ್ರಾಯ್ತು ಜಾರ್ದು ಮಲ್ಪ ಲೇಡೀಸ್ ಮಾತ್ರ ಟೀಚರ್ಸ್ ನಕ್ಲು ಬಿಲ್ಲೇರು ಕಾಂಡೆ ಅಮ್ಮಸರು ಬಂಡ 1 ಗಂಟೆ ಮುಟ್ರೆ ಬಂತಿ ಇರ್ಬೋದು. ಒಂಜು ಗಮಟೆ ಪಾಂಡ ಪಾಡ್ದೊಲ್ಲೆತ್ತಿ ಎಂಚಿನ ನರಕ್ಕೆ ಅವೇ ಪಂಡ ಇಂಚೂರು ಚೂರ್ದಲ್ಲ ದಾದೆ ಈರ್ ದಾಯಿಗೆ ದಾದೆ ಲೆತ್ತೊಂದು ಬೈದಿಂದ ದಾಯಿಗೆ ಕೊಡೋದು ಅವು ಈ ಲೆತ್ತರ್ಗಿ ಅಲ್ನ ಇಂಚಿನ ಲೆತ್ತೊಂದು ಬರ್ರೆ ಪಂತಿನ ಅಂದು ಅಲ್ಲ ಬಗ್ಗೆ ಎಂಚಿನ ಮತ್ತೆ ಕಂಪ್ಲೇಂಟ್ ಉಂಡು ಗೊತ್ತುಂಡು ಇರಿಗೆ ಇಂಚಿ ಎಡ್ಡೆ ಬಾಲೆ ಅಲ್ಲ ಅವು ಇರೇಗ್ ಎಂಕ್ಲೆಗೆ ಎಟ್ಟೆ ಬಾಲೆ ಉಡುಂದಂಡ ಎಂಕಲ್ ಕೋರ್ನ ಎಜುಕೇಶನ್ ಪರ್ಫೆಕ್ಟ್ ಆದ್ ಮಲ್ಪೊಡು ಗೊತ್ತಾಂಡತೆ ಕಾಂಡೆ ಬೇಗ ಲಕ್ಕೋಲ್ಲ ಅಲ್ಲ ಕಾಂಡೆ ಲಕ್ಕದ ಪ್ರಯೋಜನ ಇಜ್ಜಿ ವರ್ಕ್ ಮಲ್ಪೊಡತೆ ಕಾಂಡೆ ಲಕ್ಕರೆ ಮಾತೇರ್ಲ ಲಕ್ವೇರು ಅಂಚೆ ಎಂಕ್ಲೆ ಇಲ್ಲದ ಕೋರಿ 5 ಗಂಟೆ ಲಕ್ಕುಂಡು ಐಕದಲ್ಲ ವರ್ಕ್ ಉಂಡ ರಾತ್ರಿ ಮಸ್ತ್ ಓದುವಲ್ಲ 2 ಗಂಟೆ ಮುಟ್ಟ ಜಪ್ಪುಜಲ್ಲ ಅವು ಇತ್ತ ಮಾತಾ ಜೋಕುಲು ಓದುವೇರೆ ಯಾಕಂದ್ರೆ ಮೊಬೈಲ್ ಉಂಡ ತೈಟೇ ಓದುನಿ ಎಂಚಿನ ಓದುವೇರೆ ಅಂದ ಆ ಬ್ರಹ್ಮ ಗೊತ್ತಾಂಡತೆ ಇರ್ನ ಮಗಲೇ ಸ್ಕೂಲ್ಡ್ ಫಸ್ಟ್ ಆದೆ ಜೋಕುಲ್ ನೊಟ್ಟಿ ರ್ಯಾಗಿಂಗ್ ಮಲ್ತೊಂದುಲ್ಲ ರ್ಯಾಗಿಂಗ್ ಉಂಡು ಜೆಂಟ್ಸ್ ಅಂಡ ಒಂಜಿ ಆಣು ಜೋಕುಲು ರ್ಯಾಗಿಂಗ್ ಮಲ್ತನೆ ಮಲ್ಲೇಜಿ ಇನ್ನು ಪೊಣ್ಣು ಜೋಕುಲು ಮತ್ತೆ ರ್ಯಾಗಿಂಗ್ ಮಲ್ತಿನ ಹೆಂಕಲ್ನ ಭವಿಷ್ಯ ಓಡಿ ಈ ಪೊಣ್ಣನ ಭವಿಷ್ಯ ತಾತ ಹೊಡ್ಪಲ್ಲೆ ಒಂಜಿ ನಮಕ್ ದುಮ್ನಾನಿ ಕೋರ್ನ ಹೋಮ್ವರ್ಕ್ ಮಲ್ಪುಜಾಲು ಅಂದು ಒಂದು ರ್ಯಾಗಿಂಗ್ ಮಂಡ ರ್ಯಾಗಿಂಗ್ ಬಂಡ ಬೇತಕ್ಲೇನ್ ಚಿಡಾವುನಿ ಬೇಪಂಡ ಪಿರ ಹೊಡೆದು ಕುಲ್ಲೊಂದು ಕುಟ್ಟುನಿ ಆಕಲ್ನ ಬಗ್ಗೆ ಬೊಡ್ಚಂದಿನ ಪಾತೇರ್ನಿ ಮತ್ತೆ ರ್ಯಾಗಿಂಗ್ ಇದೆ ಪಂಡ ಒಂಜಿ ಸ್ಟೂಡೆಂಟ್ಗೆ ಮನಸ್ಸಿಗೆ ಹಿಂಸೆ ಕೊರ್ಪು ನಿಂಚಿನ ಅಂದಕೇಂಡ ಬೊಕ್ಕೋರಿಯನ ಒಂದು ಮಾತ ಅಂಚಿನ ಪೊಣ್ಣು ಇರ್ನ ಮಗಲ್ನ ಬಗ್ಗೆ ಭಾರಿ ಕೇರ್ಫುಲ್ ಆದ ಉಪ್ಪಲೆ ಒಂಜೇ ಮಗಲ್ ಇಂಕ್ ಒಂಜೇ ಮಗಲ್ ಒಂಜೇ ಆದ ಇಂಚ ಸುಮಾರಿತ್ತದನ ಎಂಚ ಕ್ಯಾಪಲ ಜೋಕುಲು ಎಜುಕೇಶನ್ ಅಕ್ಲೆ ತರಕ್ ಬತ್ತಿಜಿಂದಾಂಡ ದಾಲ ಮಲ್ಪೆರ್ತಾ ಆತೀಜಿ. ಎಕ್ಸ್ಕ್ಯೂಸ್ ಮೀ ಮೇಡಮ್. ಉಲೇ ಬರಲಿ. ಕಮ್ ಹಿಯರ್ ಪ್ಲೀಸ್ ಡೌನ್. ಮೇಡಮ್ ನಮಸ್ತೆ. ನಮಸ್ತೆ. ಮೇನ ಮಗೆ ಮೇನೊಂಜಿ ಅಡ್ಮಿಷನ್ಗೆ ಬತ್ತೀನಿ ಅಂಕಲು ಈರಿಗೆ ಮೇಗೆ ಅಡ್ಮಿಷನ್ ಇರು ಬನ್ನಗೊಂತೆ ಲೇಟ್ ಆಂಡ ಅಲ್ಲ ಯಾನ್ ಪಂಡೆ ತನಿಕ್ ಬೇಗ ಲಕ್ಕರೆ ಬೇಡದಾತ್ರ ಲೇಟ್ ಆಯ್ನಿ ಯಾನ್ ಪಂಡೆ ಎಂಬೆ ಲಕ್ಕನಾಗಿನ ಎನ್ಮ ಗಂಟೆ ಅಂಡ್ ಏತ್ ಪೊರ್ತುಗುಲ ಲಕ್ಕಡಿ ಯಾನ್ ಅವತ್ತು ಬಣ್ಣಿ ಈರ್ ಅಡ್ಮಿಷನ್ ಗಿಡೆ ಬನ್ನಾಗ ಲೇಟ್ ಆಂಡ್
ಅವು ಅಡ್ಮಿಷನ್ ಈ ವರ್ಷಕ್ಕೆ ಹತ್ತು ಮೇಡಮ್ ಬರ್ಪಿ ವರ್ಷಕ್ಕೆ ಮೇತೆ PUC ಕಾಲೇಜ್ ಬೋಂದಿರ್ಲಿ ಬರ್ತಿ ವರ್ಷಗತ್ತೆ 27 ಹತ್ತು 29 ಮುಟ್ಟ ಫುಲ್ 5 year ಬ್ಲಾಕ್ ಯಬ್ಬ ಅಂಚ ಪಣ್ಣೋರ್ಚಿ ಮೇಡಮ್ ಎಂಕುಲು ಇಡೀ ಅಲ್ಪ ಪಿದೈ ಅಡ್ಮಿಷನ್ ಆದ ತುಂಬಕ ಪನ್ನಂದೆ ಕುಲ್ದ ಒಂಜಿ ದಾಲ ಒಂಜಿ ಚೂರು ತೂಲೆ ದಾಯಪಂಡ ಮೇಡಮ್ ನಮ್ಮ ಮೋನೆ ತೂನಾಗ ಪಾಪ ತೋಜಿ ಒಂಜಿ ಕೊರ್ಲಿ ಎಂಚಿನಿ ಬಟ್ಟಿನ ಕುಕ್ಕು ಕೊರ್ಪು ಹತ್ತು ಏಯ್ ಈರು ಬೊಕ್ಕೂರಿನ ಬಗ್ಗೆ ಕಮೆಂಟ್ಸ್ ಮಲ್ಪೇರು ಬರುಚ್ಚಿ ನಿಖಲ್ನಲ್ಲೇ ಪ್ರಾಬ್ಲಮ್ ಸುಮಾರುಂಡು ಗೊತ್ತಾಡತ್ತೆ ಇರಂಗೆ ಅಡ್ವೈಸ್ ಮಲ್ಪೇರು ಬರುಚ್ಚಿ ಯಾಪಲ್ಲ ಕೇರ್ಫುಲ್ ಆದಪ್ಪಲೆ ಸಾರಿ ಮೇಡಮ್ ಮೇಡಮ್ ದಾದ ಪಂಡ ಅಂಬೆ ಭಯಂಕರ ಪೋಕುರಿ ಹುಡುಗಿ ದಾಲಕ್ಕೆ ಏನು ಜೆ ಐಕುಂಡತೆ ಮಸ್ತ್ ಪಿದೈಡ್ ಪೂರ ಮಾತ ಪುಂಜು ನಕಲುಂಡತೆ ಪಾಡುಂಡ ಇರ್ನ ಕಾಲೇಜಿಗೆ ಪಾಡೋಡು ಪಂತ ಪಣೊಂದಿತ್ತೇರು ಐಕ್ ಯಾನುಂಡತೆ ಇತ್ತೆ ಅಡೆ ಪಿದೈ ಬನ್ನೆಟ ಪಂತಿಜಿ ಬೇಗ ಈ ಕಾಲೇಜಿಗೆ ಬರ್ಪಿನಿಂದ ಒಯ್ತೊಂದು ಬತ್ತೀನಿ ಗೇಟ್ ದಲ್ಪ ಬರ್ರಿಕೇನು ಜೆ ಪೋಡಿದಿರ್ನ ಈ ದಾದಲ ಆವಡ್ ಮೇಡಮ್ ಪ್ಲೀಸ್ ಒಂಜಿ ಮೇನ್ ಅಡ್ಮಿಷನ್ ಮನ್ಪಲೆ ಮೇಡಮ್ ಪ್ಲೀಸ್ ಈರ್ಲ ಒರ್ತಿ ಆ ಪುಂಜೋಲ ಒರ್ತಿ ಬನ್ನಗ ಪಡ್ತುಂಡು ಪಾತಿರ್ಲಿ ಮೇಡಮ್ ಎನ್ನ ಪೊಪ್ಪ ಮಸ್ತ್ ಎಡ್ಡೆ ಈ ರಂಚಪುರ ಪನೋಚಿ ಎಡ್ಡೆ ಅಂದ ಹೆಂಗಿತ್ತೀನಿ ಗೊತ್ತಾಯಿ ಮೂಲೆ ಗೊತ್ತಾಯಿ ಎಡ್ಡೆ ಅಂಡ್ ಎನ್ನ ಕ್ಯಾಬಿಂಡಿ ಇಜಿಂದ ಆತನ ಭಾರಿ ಬಂಗ ಆತು ಒಂಚೂರು ಈ ಮೇಗೆ ತಿರುಗದು ಕುಲ್ಲೆ ಡಿ ಏನ್ ಪಂಡೈತಿ ದಾಲ್ ಮಲ್ಪೆರ ಆಪುಚು ಸಾರಿ ಅತ್ತು ಮೇಡಮ್ ಹೆಂಗ್ ಕೊರ್ತಿಗೆ ಮೇನ್ ಕಂಟ್ರೋಲ್ ಮಲ್ಪರೆ ಸಾಧ್ಯ ಇಜ್ಜಿ ಮೇಡಮ್ ದಾಯಿ ಗಿರ್ನ ಹಸ್ಬೆಂಡ್ ಇದ್ದೀರಾ ಆರ ಅಮೇರಿಕಾ ಡುಪ್ಪುನತಿ ಯಾನ್ ಒಂಜಿ ಪನ್ಪೆ ಇರ್ನ ಹಸ್ಬೆಂಡ್ ಅಮೇರಿಕಡು ಉಳ್ಳೇರು ಪಂಡತಿ ದಾಲ ಮಲ್ಲ ಒಂದು ಮಾತ ಬೊಡ್ಚಿದ ಯಾಕೆಂದುಕೇಂಡ ಇತ್ತು ಪಿದೈಡು ಮಾತ ಏರು ಮಾತ ಉಳ್ಳೇರು ತುಲೆ ಅಕಲ್ನ ಜೋಕುಲು ಮಾತ ಇಂಡಿಯೋಡೆ ಹೆಚ್ಚಿನಕ್ಲಿ ಕಲ್ಪುಯಿರು ಕೆಲವರು ಅಂಚಿನಕ್ಲಿ ಮಾತ್ರ ಪಿದೈ ಪೋಂದುಲ್ಲೆ ಗೊತ್ತಾಣತೆ ಇರ್ನ ಕಂಡನೆ ಅಮೇರಿಕಡು ಪಡು ಅಡ್ಯಾರಡು ಪಡು ಎಂಕ್ಲಿನ ಸ್ಕೂಲ್ಗೂ ಒಂಜೇ ಲೆಕ್ಕವು ನೆಕ್ಸ್ಟ್ ಇಯರ್ ಕ್ಯಾನ್ಸಲೇಷನ್ ಆಂಡ ಆ ಜಾಗಗೂ ಮೆನು ಪಾಡ್ದು ಬಿಡ್ಕ ಮೇಡಮ್ ಫೀಸ್ ಇಡದಲ್ಲ ಒಂಚೂರು ಕಮ್ಮಿ ಮನ್ಪೊಲ್ಲಿ ಅಮೇರಿಕಡು ಉಳ್ಳೇರು ಪನ್ಪೇರು ಎತ್ತಲ ಕೊರೊಲ್ಲತ್ತೆ ಫೀಸ್ ದಾಲಜಿ 2 lakhs ಹಿಡಿದು ಮಿತ್ತುಂಡು ಓ ಅಂದೆ 2 lakhs ಸ್ಟಾರ್ಟಿಂಗ್ ಬೊಕ್ಕ 2-10 ಮತ್ತೆ ಪೋಪುಂಡು ಅವೇ ಓಕೆ ಮೇಡಮ್ ಐತ ಬಗ್ಗೆ ಇರು ಕ್ಯಾರ್ ಮನ್ಪೊಚ್ಚಿದ ಹೇಗೆಂದುಕೇಂಡ ನಿಕ್ಲು ಇತ್ತಿನಕ್ಲು ಬುಲಿಪೆರ ಬಲ್ಲಿ ಇಜ್ಜಂದಿನಕ್ಲು ಬುಲ್ತುಂಡ ಮಲ್ಲೇಜ್ ಗೊತ್ತಾಂಡತೆ ಮೇಡಮ್ ಯಾಪಲ ನಿಕ್ಲು ಇತ್ತಿನಕ್ಲು ದಾತಾಂಡ ಬೊಕ್ಕರಿಯ ಕೊರ್ಪಿನ ಮನಸ್ಸು ಬೋಡು ನಿಕ್ಲು ಇತ್ತೆ ದಾದ ಮಲ್ಪರಂದುಕೇಂಡ ನಿಕ್ಕಲ್ನ ಜೋಕುಲ್ನ ಮಾತ್ರ ತೂಪರ್ ಅಂಡ ಎಂಕ್ಲಿಗೆ ಅಂಚ ಮಾತ ತುಯ್ಯರ ಎಂಕ್ಲು ಮಾತಾ ಜೋಕುಲ್ಲ ಒಂಜೇ ಲೆಕ್ಕ ಇತ್ತಿನಕಲ್ಲ ಒಂಜೆ ಈ ಚಂದಿನಕಲ್ಲ ಒಂಜೆ ಗೊತ್ತಾಣತೆ ಇರ್ ನೇನು ಪತ್ತೊಂದು ಪೋಲೆ ಮೇಡಮ್ ಥ್ಯಾಂಕ್ಸ್ ಮೇಡಮ್ ಓಕೆ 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 ಹಲೋ ಥ್ಯಾಂಕ್ಸ್ ಇತ್ತೆ ಪನೊಚ್ಚಿ ದಯಪಂಡ ಕನ್ಫರ್ಮ್ ಆತಿ ಜತೆ ಕನ್ಫರ್ಮ್ ಆಯ್ ಬಕ್ಕ ಥ್ಯಾಂಕ್ಸ್ ಪನ್ಲೆ ಮೇಡಮ್ ಒಂಜಿ ತೂಲೆ ದಾದಪ್ಪ ಒಂಜಿಂದ ಹತ್ತು ಎಂತೂ ಒಂದಪ್ಪ ಪೋಲೆ ಒಂಚೂರು ಅಂಡ ಕಮ್ಮಿ ಮಲ್ಪುಲೆ ಆಪಿನ ಅಂಡ ಒಂಚೂರು ಕಮ್ಮಿ ಮಲ್ಪುಲೆ ಬೇಜಾರು ಇಚ್ಚಿಂದ ಯಾನೊಂಜಿ ಇರಡೊಂಜಿ ಕೇನೋಡ ಇರೆಗ್ ಕಂಪ್ಲೀಟ್ ಕಮ್ಮಿಯ ದಾದಿ ಈ ಸೀಟದ ಇರೆಗ್ ಮಹತ್ವ ಗೊತ್ತುಂಡ ಈ ಸೀಟದ ಕುಲ್ಲಿಪೆಟ್ಟಿಗೆ ಪ್ರತಿ ಒರಿಯಲ್ಲ ಪನ್ಪುಣಿ ಆರು ಪ್ರಿನ್ಸಿಪಾಲ್ ಇಡೀ ಕಾಲೇಜಿದ ಟೆನ್ಷನ್ ಉಪ್ಪು ಹೆಂಗೆ ಕೊರ್ತಿಗೆ ಏನನ್ನು ಕೇರ್ ನಕ್ಲು ಹೈಯರ್ ನಕ್ಲು ಉಳ್ಳೇರು ಮತ ನೇಡ್ದು ಮಿತ್ತದಾಕ್ಲಿ ರೇಪಂಡ ಸಂಸ್ಥೆನ ಕಟ್ಟಾಯಿ ನಕ್ಲು ಬೇತೇನೆ ಉಳ್ಳೇರು ಏನನ್ನು ಈ ಸೀಟ್ ನಕ್ಲು ಕುಲ್ಲಾದಿನ ಮಾತ್ರ ಯಾನ್ ಕಂಪೌಂಡ್ ಉಲೈ ಬನ್ನಗ ಮೂಲ ಕಾಲೇಜ್ ಕಂಪೌಂಡ್ ಉಲೈ ಬನ್ನಗ ಮೂಲ ಫ್ರೆಂಡ್ಸ್ ನಕ್ಲು ನೆಂಚಿನ ಪನ್ಪರ್ ಗೊತ್ತನೆ ಅಲ್ಲೇ ಒಂದು ಬತ್ತನು ಯಾನು ಊರಿ ಒಂಜಿ ಎರ್ಮೆದ ಲೆಕ್ಕ ತೋಜುವೆಲ್ಲ ಅಂದೆ ಈ ಒಂದು ಪನ್ಪುನ ಶಬ್ದನ ಯೂಸ್ ಮಲ್ಪೋಲತ್ತ ಒಂದು ಮತ್ತೆ ಹೆಂಗೆ ಗೊತ್ತುಂಡು ಅವು ಅತ್ತಂದೆ ಅಕ್ಲಿಗೆ ಬುಡ್ಚಂದಿನ ಮತ್ತೆ ಅಭ್ಯಾಸ ಉಂಡು ಅತ್ತೆ ಅವು ಪಂಡ ಬೇತೆ ಜೋಕುಲ್ಲ ಪಂಪೀರು ಆ ಪ್ರಿನ್ಸಿಪಾಲ್ ಉಳ್ಳೇರು ಬಾರಿ ಒಂಜಿ ತೂಟೆ ಅವನದು ಎಂಕು ಅವು ಸರಿಯಾಪುಜವು ಅಕು ಲಂಚ ತೂಟೆಗೆ ಇರ್ನ ಅಡ್ಡ ಬುದಾರ ತೂಟೆಗೆ ಅಂದ ತೂಟತ್ತೆ ಲಾಟೆ ಏರ್ ಬಂದಿನಿ ಜೋಕುಲ್ ಅಲ್ಪ ಪಣೊಂದುಲ್ಲೇರು ಏಯ್ ಯಾರ ಹೇಳಿದು ನಾನಲ್ಲ ಮೇಡಮ್ ಮತ್ತೆ ಯಾರು ಸೂಟೆ ಅಂತ ಹೇಳಿದ್ರು ಅದು ಅವಳು ನಿಹಾಲ್ ಮ್ಯಾಮ್ ಅವಳನ್ನು ಕರೆದು ಮಾತಾಡ್ತೇನೆ ಬೊಕ್ಕ ಅಲ್ಲಿ ಕಲ್ಪರೆ ಬರೋ ಹುಷಾರುಲ್ಲ ಕ್ಲಾಸ್ ಇಡು ಕೆಲವು ತೂಟೆ ಎಂದು ಪನ್ಪುನೆ ಕತ್ತೆ ಅಂಚ ಪನ್ಪುಂಡ ಎನ್ನ ಮಾಮಿ ಪನ್ಪುನೆ ನನ್ನ ತೂಟೆ ಎಂದೆ ಎನ್ನ ಕಂಡನ್ ಪನ್ಪುನ್ ತೂಟೆ ಪಣಿದ್ ಇಡೀ ತೂಟೆ ಬತ್ತೊಂದು ತಿರ್ಗೇರ ಹಾಪುಂಡ ನಿಜತ್ತ ಸ್ಕೂಲ್ಗೆ ಬಂದಾಗ ತೂಟೆನ್ ಕಟ್ ಮಲ್ತದೆ ಎನ್ನ ಕಾಲಿ ಜಯಶೀಲ ಮಾತ್ರ ಆವು ಜಯಶೀಲ ಏರೋ ಮೇಡಮ್ ಮೇಡಮ್ ತೂಟೆ ಅತ್ತೊಂದು ಮೂಟೆ ಅತ್ ಮೇಡಮ್ ಮೊಲ್ನ ಪಂಡ ಕೆಲವು ಸರ್ತಿ ಇಂಟ್ರೆಸ್ಟಿಂಗ್ ಕ್ಲಾಸ್ ಮಲ್ಪನಾಗ ಪಿದ ಹಿಡಿದು ನಾಯಿ ಗುರ್ರೆ ಪುನಂಗೆ ಐಕ್ ದಾಲ ಒಂಜಿ ವ್ಯವಸ್ಥೆ ಮಲ್ಪೊಲಿಯಾ ಮೇಡಮ್ ಹಿಂದೆ ದುಂಬುದು ಒಂಜಿ ಪಾತ್ರ ಗೊತ್ತುಂಡು ನಮನ್ ತೂದು ನಾಯಿ ಕೊರೆಪುಣಿಗೆ ಅತ್ತಂಡ ದೇವಲೋಕ ತೂದು ನಾಯಿ ಕೊರೆಪುಣಿಗೆ
ಅವು ದೇವಲೋಕ ಹಾಳಾಪುಂಡ ಇಜ್ಜತ್ತ ಮೊಲ್ಲ ಮನಸ್ಸಾಪಗ ಮೊಲ್ಲ ಮೈಂಡ್ ನಾಯಿ ತಡೆ ದಾಯಪೋಡು ಎನ್ನ ಮನಸ್ಸು ದೇವಲೋಕ ನಂಚಂಡ ಏಯ್ ನಾಯಿ ಇನ್ನು ಪಾತಾಡ ಪಾತೇರ್ನ ಮುಲ್ಪ ಪಾತೇರ್ನು ಈ ಮಿಡ್ಲಿಗೆ ಬಾಯ್ಪಾಡ್ರ ಬಲ್ಲಿ ಗೊತ್ತಾಂಡತ್ತ ಸಾರಿ ಮೇಡಮ್. ಹಲೋ ಬೇತೆ ಇಂಚಿನ ಅಂಚತ್ ನಾಯಿ ಕುರೆಪುಣ್ ಮಾಡೋದು ಈ ಪಿರ ಕೊರೆ ಪರೆ ಬಲ್ಲಿ ಅತ್ ಬೇತೆ ಒಂಜಿ ಸೈನ್ ಮಾಡ ಒಂದು ನಿಮಿಷ ಇರು ಮೂಲಿತ್ತೆ ನಾಯಿ ಕೊರೆಪುಂಡು ಈ ಕೊರೆಪೆರೆ ಬಲ್ಲಿಂದ ಏರೇನು ಪಣ್ಣಿ ಯಾನ್ ಪಾತೇರ್ನೇಕ ಇಜ್ಜಿ ಇಜ್ಜಿ ಇರ್ ದೇವಲೋಕ ಇರ್ ಕೇರ್ಫುಲ್ ಆದಪ್ಪಲೆ ಸೆಕ್ರೆಟರಿ ಇಜ್ಜಿ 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 ಒಂಜಿ ಈ ಸರ್ತಿ ಒಂಜಿ ಮಾಪ್ ಮಲ್ತದ ಓಕೆ ಓಕೆ ಪಲ್ಲೆ ಪಲ್ಲೆ ನನ್ನ ದುಂಬಕ್ ಅಲ್ಲಿ ಹಿಡ್ದು ದಾಲ ಒಂಜಿ ತಪ್ಪ ಒಂದಿನಲ್ಕ ಈರ್ ನಡಪಾದು ಕೊರೋಡು ಬಂದದಿ ಅನ್ ಕೇಳೊಂದುಲ್ಲೆ ಲೆತ್ತಿನಿಗೆ ಬರ್ತೀನಿ ಅಂದು ಮುಲ್ಲ ಉಪದ್ರ ಸಹಿಸೊಂಡ್ರ ಅಪ್ಪುಜಿ ಅತ್ ಬೇತೆದೆಲ್ಲ ಕಂಪ್ಲೇಂಟ್ ಇಜ್ಜತ್ತಮ್ಮ ಬೇತೆ ಕಂಪ್ಲೇಂಟ ಒಂಜಿ ರಟ್ಟ ಯಬ್ಬ ಟೋಟಲ್ ಮಲ್ತನ ಒಂಜಿ ಬುಕ್ ಬರೆಯೋಲಿ ಒಂಜಿ ಬುಕ್ ಮೊಲ್ಲ ಕಂಪ್ಲೇಂಟ್ ಮೋಳು ಫ್ರೆಂಡ್ಸ್ ನಕ್ಲ ಒಟ್ಟಿಗೆ ಇಂಚಿನಂದಕ್ಕೆ ಸ್ಕೂಲ್ದ ಉಲೈ ಐಸ್ ಕ್ರೀಮ್ ಪತ್ತೊಂದು ಬರ್ಪಾಲು ಬೊಕ್ಕಂಜಿನ ಬರ್ಗರ್ 519 ತಿನ್ಪುನಿ ಯಾನ್ ಸ್ಮೆಲ್ ಬರೊಂದುಂಡು ಹೆಂಗೊಂದಿನ ಬಡಲ ಒಂದಿತ್ತಂಡು ಇಂದು ತೂನಕ ಸ್ಮೆಲ್ ಬೊಕ್ಕ ಕೇನ್ ಎಂಡ ಮೇಡಮ್ ನಿಮಗೆ ಬೇಕಾ ಎಂಥದ್ದು ನನಗೆ ಹೇಳ್ತೀಯಾ ಸ್ಕೂಲಿಗೆ ಹೇಗೆ ತಗೊಂಡು ಬಂದಿದ್ದಿ ಮಕ್ಕ ಇನ್ನು ಪತ್ತೊಂದು ಸೀದಾ ಇಡೇ ಬರ್ತೀನಿ ಮಕ್ಕ ಏನು ಮುಲ್ ತಿಂದಿನಿ ಅಲ್ಲಿಗೆ ಅವು ಅಭ್ಯಾಸ ಎಡ್ಡೆ ಮಾತ್ರ ದಾನೆ ಕೇನು ಅಲ್ಲಿ ಎರೆಗಾಂಡಲ್ಲ ಕೇನು ಮಾತ್ರ ಕೊರ್ಪುನ ಅಭ್ಯಾಸ ಇಚ್ಚಿ ಯಾನ್ ಬಕ್ಕ ಹೋಯ್ತೊಂದು ಬೈತೀನಿ ಅತ್ತಿ ಅಂಚ ಮಲ್ತೀನಿ ಅಂಚ ಆತು ಎಲ್ಲೆಲ್ಲ ಮರಣಿ ಆನ್ಯುವಲ್ ಡೇ ತಾನೀರೇ ಕಂಪ್ಲೇಂಟ್ ಗೊತ್ತುಂಡ ಗೊತ್ತು ನಾವು ಬಂಡ ಆತ ಎಡ್ಡೆ ಡ್ಯಾನ್ಸ್ ಬರ ಮಲ್ದಿನಾಲು ಆತ ಎಡ್ಡೆ ಪರ್ಫಾರ್ಮೆನ್ಸ್ ಮಲ್ದಿನಾಲು ಐಡ್ದು ಬೊಕ್ಕ ಈರೇ ಆಲೆಗ್ ನಿರ್ನಿಂಗೆ ಪ್ರೈಸ್ ಎಲ್ಲ ಕೊಡ್ತು ಯಾರಿಗೆ ಡ್ಯಾಂಗ್ಸ್ ಎಡ್ಡೆ ಮಲ್ತದಾಲು ಆಂಡ ಡ್ಯಾಂಗ್ಸ್ ಎಡ್ ಮೊಲ್ಲ ಮೇಯ್ಟ್ ಇತ್ತೀನಿ ಕಾಲು ವಸಿಕುಂಟು ಮಾತು ಗೊತ್ತಾಂಡಿ ಡ್ಯಾಂಗ್ಸ್ ಎಡ್ಡೆ ಮಲ್ದಾಲ್ ಡ್ಯಾಂಗ್ಸ್ ಎಂಚೊಪ್ಪೊಡು ಕೇಂದ್ರ ಲೇಡೀಸ್ ಮಲ್ಪುನಗ ಅಕ್ಕಲ್ನ ಮುಕ್ಕಾಲು ವಸಿ ಅಲ್ಲ ಮೇಯ್ ಮುಚ್ಚಿದುಪ್ಪೋಡು ಜೆಂಟ್ಸ್ ಮಲ್ಪುನಾಗ ಜೆಂಟ್ಸ್ ಮಲ್ಪುನಗ ಓಪನ್ ಸೈತೆ ಪಾಡು ಯಾನು ಲೇಡೀಸ್ನ ಮಾತ್ರ ಪಾಡು ಜೆಂಟ್ಸ್ನ ವಿಷಯ ಅತ್ತೆ ಮೊನ್ನೆಟ್ ಕಾಲು ವಸಿ ಮಾತ್ರ ಕುಂಟು ಯಾನ ಇನ್ನು ಲೈಟ್ ಆಫ್ ಮಲ್ಪರೆ ಪಂತೆ ಹಾಗೆ ಕೆಪಿಕೇನು ಜಿನ್ನೆಂಗೆ ಬೊಕ್ಕ ಗೊತ್ತಾಯಿ ಲೈಟಿಂಗ್ ಆಪರೇಟರ್ ಉಳ್ಳೇತಿ ಹಾಗೆ ಕೆಪಿಕೇನು ಜಿಗೆ ಮಾರಿದಾಗ ಹೆಂಗೆ ಗೊತ್ತು ಯಾನ್ ಪಣ್ಣೊಂದಲ್ಲಿ ಆಫ್ ಆಫ್ ಆಯ್ ಪಣ್ಣು ಎಡ್ಡಾತನೆ ಯಾನ್ ಪಣ್ಣು ಆಫ್ ಆಯ್ ಪಣ್ಣು ಆಫ್ ಮಲ್ತಿನೇ ಯಾನ್ ಈ ನಮ್ಮನೆ ಕ್ಲಾಪ್ ಹಾಕುಂದಾನೆ ಎಂದು ಪೂರಾ ಸ್ಟೂಡೆಂಟ್ ಕ್ಲಾಪ್ ಸೂಪರ್ ಎಂದು ಆ ಡ್ಯಾನ್ಸ್ಗೆ ಯಾನು ಪ್ರೈಸ್ ಕೊರಡು ಪನ್ಪುನೆ ನನ್ನ ಮುಖ ನೋಡಿ ನೆಗಡಬೇಡ ಗೊತ್ತಾಯ್ತಲ್ವ ನಿಂದು ಕಂಪ್ಲೇಂಟ್ ನಾವೇನು ನಿನಗೆ ಉಪದ್ರ ಮಾಡಿದ್ದೇವೆ ಅದನ್ನು ಹೋಗಿ ಹೇಳಿದ್ದೆ ನೀನು ಎಷ್ಟಿಲ್ಲಿ ಸ್ಕೂಲಲ್ಲಿ ಏನೆಲ್ಲ ಮಾಡಿದ್ದೀಯ ಅದನ್ನು ಯಾಕೆ ಹೇಳೋದಿಲ್ಲ ಯಾಕೆ ಹೇಳೋದಿಲ್ಲ ನಿನ್ನ ನಿನ್ನ ಅಪ್ಪಂದು ನಿನಗೆ ಹೆದರಿಕೆ ಉಂಟು ಈ ಮೇಡಮ್ ಇದು ಹೆದರಿಕೆ ಇಲ್ಲ ಅಪ್ಪ ಹೊಡಿತಾರೆ ಮೇಡಮ್ ಅಪ್ಪ ಓದಿದ್ದಾರೆ ಇಲ್ಲಿ ಕೂಡ ಓದಿಬೇಕಾಗಿತ್ತು ನಿನ್ನನ್ನು ಡೈರೆಕ್ಟ್ ಕಳಿಸಿದ್ದೇನೆ ಯಾವಾಗಲೂ ನಿನಗೆ ಕಲಿಸ್ತಾರಲ್ವಾ ಟೀಚರ್ಸ್ ಅವ್ರ ಬಗ್ಗೆ ಸ್ವಲ್ಪ ಗಮನ ಇರಬೇಕು ಆಯ್ತಲ್ಲ ಆಯ್ತು ಮೇಡಮ್ ಅಟೆಂಡೆನ್ಸ್ ಅಂದ್ ಪಂಡರತೆ ಇದಕ್ಕೆ ನೆನಪುಟ್ಟಾಯನ ಎಡ್ಡೆ ಅಂಡ್ ಇಲ್ಲಡ್ದು ಪ್ರತಿದಿನ ಬರ್ಬೋದು ನಂದು ಗೊತ್ತುಂಟು ಈರ್ ಮೂರ ನಿಮ್ಮದಿ ಮೇಲೆ ಎತ್ತಿ ನಾನು ಬರ್ತೇನೆ ಯಾನ್ ಕಾಲೇಜ್ ಹೋಯ್ತಿಜೆ ಅವಿ ಯಾನ್ ಏಪಲ ಕಾಲೇಜ್ ಪೋಪೆ ಓಕೆ ಸಾರಿ ಅಲ್ಲ ಸುಮಾರು ಅಟೆಂಡೆನ್ಸ್ ಇಜ್ಜಿ ಅಲ್ಲಿಗೆ 5,000 ನು ಪಾಡ್ದೇರು ಇಂಜಿನ ಫೈನ್ ಫೈನ್ ಬೊಕ್ಕ 5,000 ಫೈನ್ ಓ ಅಪಗ 5,000 ಕೊರಂಡ ಚಕ್ಕರ ಹಾಕೋಲಿ ಕ್ಲಾಸ್ ಬೇಗ ಓ ಫೈನ್ ದೇ ಕಟ್ಟುನ್ ಬೊಕ್ಕ ನೀ ಫೈನ್ ದಾಯ ಮನ್ಪುನ್ ಗೊತ್ತುಂಡ ದೇಗ ಅವನ್ ಪೋಡಿಗೆ ಬೋಡಾದ ಮಾತ್ರ ಪೋಡಿಗೆ 5,000 ಪೋಡಿಗೆ 5,000 ಪೋಡಿಗೆ 5,000 ರೂಪಾಯಿ ಅತ್ತೆ ಹೊರ ಕಟ್ಟಂಡ ಬೊಕ್ಕ ಪೋಡಿಗೆ ಪುಂಡಾಯ್ತಾ ಬೊಕ್ಕೊಂದು ಎಂಜಿನ ಅಂದ್ ಕೇಂಡ ಅಲ್ಪ ಸ್ಕೂಲ್ದ ರೂಮ್ದ ಮೂಲ ಗ್ಲಾಸ್ ದರ್ತ ಪಾಡ್ದಲ್ ಆಯ್ತಾ 2,000 ಅವು ಮಾತ್ರ ಅತ್ತೆ ಅಲ್ಪ ಒಂಜಿ ಕಜಾವ್ ಪಾಡ್ನ ಡಸ್ಟ್ಬಿನ್ ಉಂಡು ಅವಲ ಲಗಾಡ್ದೆ ಇದ್ದಲ್ ಆಯ್ತಾ 125 ಬೊಕ್ಕೊಂಜಿ ಒಂದು ಜಾಡು ಎಂಜಿನ ಪನ್ಪರೇಕ್ ಮೈಪ್ ಸುಡಿ ಆಚಿಗ ಪೂಜೆಲೆ ಬಂದ್ರೆ ಮೈಪು ಸುಡಿ ಒಂಜಿ ಪಾಡೋಡು ಮೈಪ್ ಸೂಡಿದ ಅಜ್ಪರ್ ಪೈ ಟೋಟಲ್ ಅಲ್ಲ ಸಾಧಾರಣ ಟೋಟಲ್ ಒಂದು ಅಲ್ಪ ಕಟ್ಟುನ ಅಲ್ಪ ಪನ್ಪೇರು ಅಲ್ಪ ದೇತಲ್ಲ ಪೊಲೆ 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 ಇತ್ತೆನೆ ಪಾತ್ರ ತೆಂಗ ಟೈಮ್ ಇಜ್ಜಿ ಇತ್ತೇನೆ ಕಟ್ಟೋಡ ಓ ಇತ್ತೇನೆ ಕಟ್ಟಲೆ ಇಜಿನ ಗಿತ್ತದ ಬಲಿಪುಲೆ ಹಿಂಗೆ ಅವತ್ತು ಇಲ್ಲಿ ಅಮೌಂಟ್ ಅಲ್ಪ ಕೊಡ್ದು ಬೋಲಿ ಆತೆ ಬಣ್ಣ ते अपग एग्जाम कुल्लो लेता मलोगु मलेग एग्जाम कुल्लो लेती ಅತ್ತೆ ಓಲಜ್ಜಿ ಕಟ್ಟು ಓಲಾ बका अटेंडेंस कोरपे ಬಂಡರಿ ಅಟೆಂಡೆನ್ಸ್ ಅವು ದುಂಬುದೇತಾ ನನ್ನದ ಬೇತಿ ನೀವು ಅವೇ ಐಕ ಹಾಲ್ ಟಿಕೆಟ್ ಯಾ ಪತಿ ವೇ ಈರ್ ಪನ್ಪರತ
ಇರ್ನ ಮಗಲ್ನ ಮಿತ್ತೆ ಅಂಚ ಇಂಚ ಪುರ ಪನ್ಪರತೆ ಇರೈನ್ ಕಟ್ಟೆರೆ ಬೈದರತೆ ದುವೇನಿಕ್ಲ ತಪ್ಪು ದಾದಾ ಅಂದಕೇಂಡ ಜೋಕುಲು ಎಂಚಿನ ತಪ್ಪು ಮಲ್ದೇರಿ ಐಕ್ ಇರ್ನ ಬಾಯಿಡ್ದು ಒಂಜಿ ಚೂರಾಲಿಗೆ ದಾಲ್ ಪಾಂಡಿ ಜರತಿ ಯಾಪಲ ಜೋಕುಲು ತಪ್ಪು ಮಲ್ತನ ಅಪ್ಪೆಮ್ಮೆ ಸುರೂಟು ಬುದ್ಧಿ ಕಲ್ಪಾವಡು ಐಡ್ದು ಬಕ್ಕ ಟೀಚರ್ಸ್ ನಕ್ಲು ಕಲ್ಪಾವನಿ ಗೊತ್ತಾಂಡತೆ ಅಲ್ಲಿ ಓಡೆ ಮುಟ್ಟ ಅಂದು ಪಣ್ಣಂಡ ಯೂನಿಫಾರ್ಮ್ ಡೇ ಫಾರಮ್ ಮಾಡಿತ್ತಲ್ಲ ಅವಲ್ಲ ಕಾಂಡೆ ಮಾರ್ನಿಂಗ್ 10:30 ಸ್ಕೂಲ್ ದ ಟೈಮ್ಡ್ ಪೋದು ಫಾರಮ್ ಮಾಡಿ ಕುಲ್ಲೋಡುಂದಾಂಡ ಮೂಲು ಮಾತ್ರತ್ತು ಮುಲ್ಲೊಟ್ಟಿಗೆ ಕೆಲ ಫ್ರೆಂಡ್ಸ್ ಇತ್ತೇರೆ ಅವಲ ಲೇಡೀಸ್ ಫ್ರೆಂಡ್ಸ್ ಹತ್ತು ಪೊಣ್ಣುಲ ಹತ್ತು ಯಾನ್ ಪನ್ಪುಜಿ ಅಂಚಿನ ಮಾತ ಅದು ಅವು ಇರೇಕಿಂಚ ಗೊತ್ತಾಂಡ ಅಲ್ಲಿ ಫಾರಂ ಮಾಲ್ ಇತ್ತಲ್ ಓ ಇರೇಕಿಂಚ ಗೊತ್ತಾಂಡು 10:30 ಯಾನ್ ಲವ್ಲೆ ಇತ್ತು ಏ ಅಂಚತ್ತು ಏ ಹೆಂಚಿನಿ ಸ್ಮೈಲ್ ಕೊರ್ಪುನಿ ಅಂಚತ್ತವು ಯಾನ್ ಹೆಂಚಿನ ಅಂದಕ್ಕೆ ಹೆಂಗೆ ದುಂಬೆ ಕಂಪ್ಲೇಂಟ್ ಇತ್ತಂಡು ಬೊಕ್ಕ ಎನ್ನ ಬಾಲಿನ ಒಂಜಾಡೆ ಕೊನೆಯಾರ ಇತ್ತಂದ ಪಂಡ ಅಲ್ಪ ಇಂದು ಫುಡ್ ಉಂಡತ್ತೆ ಹೆಂಚಿನವು ಫಾಸ್ಟ್ ಫುಡ್ ಅತ್ತ ಫುಡ್ ಕೋರ್ಟ್ ಅಡೆಗೆ ಆಗ ತೂಡು ಒಂದೇ ಇತ್ತನು ಅಂಚೆ ಅನ್ನು ಮುಲ್ಪ ಟೀಚರ್ಸ್ ನಕ್ಲ ಪಂಡದೆ 11:30 ತೊಲೆ ಬರ್ಪೆ ಎಂದು ಪಂಡಿನಿ ಅಂಡ ಬಾಲೆ ಅಲ್ಪ ಕೇಂಜೆ ಬೊಕ್ಕ ಪಿಕ್ಚರ್ದು ಪೋಡು ಪಂಡೆ ಬೊಕ್ಕ ಯಾನು ಫೋನ್ ಮಲ್ಪೆರೆ ಮರತ್ಕೊಂಡು ಯಾನ್ ಪಿಕ್ಚರ್ ಬಾಲೆ ಬೊಕ್ಕ ತೂನಗ ಅಪೇದ ಸಿಟ್ಟಿರು ಮೋಲ್ಲ ಉಲ್ಲಲ್ ಮೇಡಮ್ ಅವಳು ಇರ್ನ ಬಾಲೆ ಬೋಲಿ ಎನ್ನ ಬಾಲೆ ಬೋರೇಜಿ ಒಂದು ಆ ನ್ಯಾಯ ಯಾನು ಎನ್ನ ಬಾಲೆದ ಒಟ್ಟಿಗೆ ಪೋತೀನಿ ಇರ್ನ ಬಾಲೆದೊಟ್ಟಿಗೆ ಬೇತವೇ ತಕ್ಲ ಉದಯ ಪನ್ ಪೂಜಾರು ಕುಲಿನೇ ಲಕ್ಕಿನೇಕ್ ಅಕಲಿಕ್ ಶಾಲೆ ಹಿಡ್ದು ಪಿದಾಯಿ ಬಾಡ್ನು ಅಪ್ಪೆನ್ಲೆ ಸಂಬಳ ಅಮ್ಮನ್ಲೆ ಸಂಬಳ ಶಿಕ್ಷೆ ಕೊರ್ಪಿನಿ ಫೈನ್ ಬಾಡ್ನು ಅಂಚೆ ಮಲ್ಪುನು ಇಂಚೆ ಮಲ್ಪುನು ಅವೇನಂತೆ ಕಮ್ಮಿ ಆವುಡು ಜೋಕುಲು ಇತ್ತೆದ ದುಂಬುದ ಕಾಲದ ಜೋಕುಲೆಗ್ದಲ್ಲ ಕಂಪೇರ್ ಮಲ್ಪರೆ ಆಪು ಜತೆ ನಮ್ಮ ಒಂತೆ ಮೋಕೆಡು ತೂಡು ಹೊಂಜಿ ನೆನಪುದಿಲೆ ಶಿಕ್ಷೆ ಇಜ್ಜಂದಿನ ಶಿಕ್ಷಣ ಇರಬಲ್ಲಿ ದಯಗಿಂದಕೇಂಡ ಶಿಕ್ಷೆ ದಾಯ ಕೊರ್ಪುನಿ ಒಲ್ಲ ತಪ್ಪೆರೆ ಬಲ್ಲಿಂದೆ ಅವು ಎಂಚಿನ ಅಂದಕೇಂಡ ನಂಗಿತ್ತೆ ಎಜುಕೇಷನ್ ಕರೆಕ್ಟ್ ಆಂಡ ಎಲ್ಲ ನಮಕ್ ವರ್ಕ್ ಸರಿಯಾಯಿನ ವರ್ಕ್ ತಿಕ್ಕೊಂಡು ಬೇಪಂಡ ಬೇಲೆ ಕರೆಕ್ಟ್ ತಿಕ್ಕೊಡುಂದಾಂಡ ಇತ್ತಿನ ನಮೈಕ್ ಪ್ರಿಪೇರ್ ಆವಡು ಅಂದಾತೆ ಪಲ್ಲೆ ಇರ್ಲೈತೆ ಓವಂಜುಕ್ಕ ಬೋವಿಟ ಕಂಪಿಂಡು ಒಲ್ಲ ಅಲ್ಲಿ ಪನ್ಪಲ್ಲೆ ಅಪ್ಪಲ ಅಂಚಾದ ನಮ್ಮ ಎಜುಕೇಷನ್ಗೆ ಏತ್ ಮೈಂಡ್ ಕೊರ್ಪತುಲಿ ಅವೇ ನಮ್ಮನೆಲ್ಲ ಕಾಪುನಿ ವಿದ್ಯೆನೇ ನಂಗೆಲ್ಲ ಜೀವನ ಕೊರ್ಪುನಿ ವಿದ್ಯೆ ಇಚ್ಛೆಂದ ಜೀವನ ಸರಿಯಾದ ಆಪುಜಿ ಬೊಕ್ಕ ಕೂಲಿ ಕೆಲಸನೇ ಮಲ್ಪರಿ ಕೂಲಿ ಕೆಲಸ ಮಲ್ಪುನಿಂದ ಅಣ್ಣ ಇತ್ತು ಎಜುಕೇಷನ್ ಬೋರ್ಡ್ ದಯಗಂದಿಕೆಂಡ ಇತ್ತೊಂದು ಬಿಲ್ಡಿಂಗ್ ಬೇಲೆ ಮಲ್ಪುನಿಂದ ಅಣ್ಣ ஒரு ரைட்டர் இங்கிலீஷ் பண்பி ஐ ஜல்லி கில்லி பன்னொந்து போண்ட ஐன்னு கேಂದ್ರ ಅರ್ಥ ಮಲ್ತೊನ್ನ ಹತ್ತು ತಾಕತ್ ಬೋಡು ಅಂಚೆ ಅದು ಇತ್ತೆ ದುಂಬುದಲ್ಲ ಕತ್ತು ದುಂಬು ಜೋಕುಲೆ ಮತ್ತು ಎಜುಕೇಷನ್ ಕಮ್ಮಿ ಇತ್ತಂಡು ಇತ್ತದ ಜೋಕುಲು ಅಂಚೆ ಇದ್ದೀರಿ ಇತ್ತೆ ಇರ್ನ BSc BA ಅಂಚಿನ ಮತ ಮಿತ್ತು ಬೋಪೇರು ಇತ್ತು ಮೋಲಿ ಈ ಕ್ಲಾಸ್ ಡೇ ಇಂಚೆ ಎತ್ತಂಡ ನಾನು ಇಂಚ ತೂಪೆ ನಾನು ಆ ಒಂದಿನಲ್ಕ ತೂಪೆ ಎಲ್ಲ ಒಂತ ಅಡ್ಜಸ್ಟ್ ಮಲ್ಪುಗ ಒಂದು ಪೀಸ್ ಅವು ಒಂದು ಒಂಚು ಹೆಚ್ಚು ಕಮ್ಮಿ ಮಲ್ಪುಲೆ ಇತ್ತೆಲ್ಲ ಎಂಕ್ ಒಂದು ಒಂಚೂರು ಸಮಸ್ಯೆ ಉಂಡು ಅಂಡ ಪನ್ಪೂಜಿ ನಮಗ ಪನ್ಪೂಜ ಇರೇ ಶುಗರ್ ಉಂಡಾ ಇಜ್ಜಿ ಅದಕ್ಕೇನು ಬೋಡ ಇರೇ ಅಂಚೆ ಎಂಕ್ಲೆಗುಂಡು ಎಂಕ್ಲೆ ಬರ್ಪುಂಡು ಅವತ್ತಿಗೇನು ಇರೇಗುಂಡ ಇಜ್ಜಿ ಹೆಲ್ತ್ ಫಸ್ಟ್ ತಗೋಡು ಹೆಲ್ತ್ ಕರೆಕ್ಟ್ ಇತ್ತನ ಇರೆಗ್ ಎಲ್ಲೆಗ್ 4 ದಿನ ಹೆಚ್ಚು ಬದುಕೋಲಿ ಹೆಚ್ಚು ಬದುಕುನಿ ಮಾತ್ರ ತೈಟ ಒಟ್ಟಿಗೆ ಇರ್ನ ಮಗಲೆಲ್ಲ ತೂವೊಂದು ಪೋಲಿ ಇರ್ನ ಹೆಲ್ತ್ ಆಳಾಂಡ ಇರು ಒಂಜೇ ಮಗಲೆಂದು ಪನ್ಪಾಲ್ ಅಲ್ಲಿಗೆ ಅಮ್ಮೆಜ್ಜಿ ಬೊಕ್ಕಲ್ಲಿ ಕೇನ್ನೊಕ್ಲೆಜ್ಜಿ ಅಮ್ಮೆಲೆಜ್ಜಿ ಕೇನ್ನೊಕ್ಲೆಜ್ಜಿ ಇಂದಂಡ ಆ ಬಾಲೆ ದಾದ ಓಡು ಪಲ್ಲೆ ಓಕೆ ಆಂಡದ ಪೂರ ಸರಿ ಆಂಡದ ಓಕೆ ನಾನು ಒಂಜಿ ಪನ್ಪೆ ಆಯ್ತು ಫೈನ್ ಒಂಜಿ ಕಟ್ಲೆ ಬೊಕ್ಕ ಇಂಚಿನ ಅಂದಿಕೆಂಡ ನೀನು ಇವತ್ತಿನಿಂದ ಸ್ಕೂಲಿಗೆ ಬರುವಾಗ ಸರಿಯಾಗಿ ಇಲ್ಲಿ ಡಿಸಿಪ್ಲೈನ್ ಫಸ್ಟಿಗೆ ಮೇಂಟೈನ್ ಮಾಡಬೇಕು ಡಿಸಿಪ್ಲೈನ್ ಇಲ್ಲ ಅಂತಾದರೆ ನೀನು ಶಾಲೆಗೆ ಬರೋದೇ ಬೇಡ ಗೊತ್ತಾಯ್ತಲ್ಲ ನಿಮ್ಮ ತಂದೆ ಇಷ್ಟು ಒಂದು ಇದು ಮಾಡಿದ್ದಕ್ಕೆ ಎಂತ ರಿಕ್ವೆಸ್ಟ್ ಮಾಡಿದ್ದಕ್ಕೆ ನಾನು ಕೇಳೋದು ಇರು ಇಂಚಿನೇ ಒಂಜಿ ಸ್ವಾಮೀಜಿಗೆ ಕೈ ಮುಗಿಲೆಕ್ಕ ಮುಗಿವಾರ ಅಂಚಪುರ ಬಡ್ಚಿ ಈ ಸೀಟ್ ಯಾನ್ಲ ಲಕ್ಕದ ಪೋಪುನಾಲೆ ಎಂಕಲ ನನ್ನ 2 years ಉಪ್ಪುನಿ ಅದೇನಾ ಆಂಡ್ 5 years ಬೋಡ್ತನ ಆತ ಇತ್ತೆ 2 years ನನ್ನ ಎಷ್ಟು ತೀತೀನಿ ಎಂಕಲ ಆಕಲ ಈ ಕಾಲೇಜ್ ದ ಮೇಡಮ್ ಈ ರಿಟೈರ್ಡ್ ಆಯ್ಬೇಕದಾದ ಮಲ್ಪರು ಕ್ಯಾನ್ ರಿಟೈರ್ಡ್ ಆಯ್ಬಕ್ಕ ಅದೇ ನರ್ಸಿಂಗ್ ಮಲ್ಪೋಡು ಒಂದಲ್ಲೇ ನರ್ಸಿಂಗ್ ಅತಿ ಇಂಕ ಏರೆಗಲ ಬ್ಯಾಂಡೇಜ್ ಪಾಡೋಡು ಒಂದು ಭಾರಿ ಅಂಚತಿ ಅಂದಾಯಕ್ಕೆ ನಿಮ್ಮಂಡ ಎಂಕಲ 2 ವರ್ಷ ಉಪ್ಪುನು ಅಂದೆ ಅಪ್ಪಗ ನಮ್ಮ ಫ್ರೀ ಆದ ಉಪ್ಪುಗ ಅಂಜಿನಿ ನಮಸ್ತೆ ನಿಕಲ್ದ ಒಂಜಿ ರಿಕ್ವೆಸ್ಟ್ ದಾದಾಂದು ಕೇಂಡ ಕಾಲೇಜಿಡ್ ಜೋಕ್ಲೆಗ್ ಟೀಚರ್ಸ್ ಆವಡು ಪ್ರಿನ್ಸಿಪಲ್ ಆವಡು ನೆರ್ಂಡ
ನಿಕ್ಲೈನ್ ಕೇಂದ್ರ ಬರೋಚ್ಚಿ ದಾದನ ಎಟ್ಟೆ ಉದ್ದೇಶದಿದೆ ಅಕ್ಲಿ ಜೋರು ಮಲ್ತುಪ್ಪೇರು ಅತ್ತಂದು ನಾನು ಒಂಜಿ ಪೆಟ್ಟು ಕೊಡ್ದುಪ್ಪೇರು ಐ ನಿಖಲ್ ಕೇಂದ್ರ ಬತ್ತಿ ಬಿಟ್ಟು ಜೋಕ್ಲಿಗೆ ಸಪೋರ್ಟ್ ಆಪು ಎಂಕ್ಲಿಗೆ ಜೋಕ್ಲಿಗೆ ಎಂಚ ಎಜುಕೇಷನ್ ಕೊಡೋದು ಎಂಕ್ಲೇ ಗೊತ್ತುಂಡು ನಿಖಲ್ ಜವಾಬ್ದಾರಿ ಮಲ್ಪಲೆ ಎಂಕ್ಲ ಜವಾಬ್ದಾರಿ ಮಲ್ಪುವ Be like Bola.